ನಮಸ್ಕಾರ. ಬಾರಿ ಖುಷಿ ಬಣ್ಣಗ ಸಂಗೀತನು ಕೇನಂದಿನಕ್ಲೆ ಏರ್ಲಜ್ಜಿ, ಸಂಗೀತವನ್ನು ಆರಾಧನೆ ಮಲ್ಪನಕ್ಲೆ ಏರ್ಲಜ್ಜಿ. ಒಂಜಿ ಎಡ್ಡೆ ಒಂಜಿ ಸಂಗೀತ ಕೇನ್ನಾಗ ನಂಗೆ ಮನಸ್ಸಿಗೆ ಏತ್ತೊಂಜಿ ಸಂತೋಷ ಆಪುಂಡು. ಅಂಚನೆ ಸಂಗೀತಗು ರಾಗೋಲು ಮಸ್ತ್ ಇತ್ತು ನಾಂಡಲ ವಾ ಭಾಷೆಡ್ಲ ಸಂಗೀತ ಸಂಗೀತನೇ. ಅಂಚನೆ ನಮ್ಮ ತುಳು ಭಾಷೆದ ಒಂಜಿ ಅರೆಮರ್ಲಿರು ಸಿನಿಮಾದ ಎಂಕಲ್ನೇ ಸಂಗೀತ ನಿರ್ದೇಶನದ ಮನಸೇ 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 ಒಂಜಿ ಕನ್ನಡ ರಾಗ, ಭಾರಿ ಶೋಕದ ರಾಗವು. ಆ ರಾಗೋಡೊಂಜಿ ಎಂಕಲ್ ಪದ್ಯ ಮಲ್ತಿತ್ತ. ಐನು ಕಲಾಂಜಲಿ ಗ್ರೂಪ್ ಮುಕ್ಕಲೊಂಜಿ ಭಾರಿ ಇಂಟ್ರೆಸ್ಟ್ದ ಜವಣಿರು ಐನು ಹಿಂದಿಗೆ ಭಾಷಾಂತರ ಮಲ್ದೇರು. ಆ ಪದ್ಯನು ನಾನು ಕೇಂಡೆ ಮಲ್ಲಿಕಾ ಪನ್ಪಿನ ಒಂಜಿ ಸಿಂಗರ್ ಐನು ಪಂತೇರು, ಭಾರಿ ಪೊರ್ಲು ಪಂತೇರು. ಹಿಂಗೆ ಭಾರಿ ಖುಷಿ ಆಂಡ್ ಆ ಸಂಗೀತಗೂ ನ್ಯಾಯ ತಿಕ್ಕಂಡು ಕೇಂದ ಹೆಂಗೆ ಖುಷಿ ಆಂಡ್. ಮುಕ್ಕಲು ಮಸ್ತ್ ಎಡೆಡ್ಡೆ ಪದೋಕ್ಲೇನು ಮುಕ್ಕಲು ಕನ್ನಡ ಹಿಂದಿ ಇಂಚ ಮಾತ ಭಾಷಾಂತರ ಮಲ್ತದ್ದು. ಮಾತಾ ಭಾಷೆದಕ್ಕೆಲ್ಲ ನಮ್ಮ ಸಂಗೀತನು ಕೇನೋಡು ಮನ್ಪಿನ ಒಂಜಿ ಉದ್ದೇಶ ಕಲಾಂಜಲಿ ಗ್ರೂಪದ ಐನು ಮಲ್ತೊಂದುಲೇರು. ಬಕ್ಕೊಂಜಿ ನೆಟ್ಟು ವಿಶೇಷತೆ ದಾದವನ್ನಾಗ ತುಳು ಸಿನಿಮಾದ ಒಂಜಿ ಪದ್ಯನು ಫಸ್ಟ್ ಟೈಮ್ ಹಿಂದಿಗೆ ಭಾಷಾಂತರ ಮಲ್ದೇರು. ಅವು ಕರೆಕ್ಟ್ ಸೂಟ್ ಆತನ ಆ ರಾಗ ಹಿಂದಿಗ್ಲ ತುಳುಡ್ದಲ ಹಿಂದಿ ಕೂಡಲ ಎಡ್ಡೆ ಸೌಂಡಿಂಗ್ ಗುಡ್. ಬಟ್ ಹಿಂಗೆ ಭಾರಿ ಖುಷಿ ಆಂಡ್. ಆ ಕಲಾಂಜಲಿ ಗ್ರೂಪದ ಮಾತೆರೆಗ್ಲ ಎನ್ನ ಅಭಿನಂದನೆ. ನಮಸ್ಕಾರ.